ಹಾಯ್ ನಮಸ್ಕಾರ ಮಾತಿರೆಗ್ಲೋ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಬ್ಯಾಕ್ ಟು ಬ್ಯಾಕ್ ವೀಡಿಯೋಸ್ ಬರೋದು ಎಂಚ ಫೀಲ್ ಆವೊಂದು ನಿಕಲೆ ಖುಷಿ ಆವೊಂದುಂಡತ ಯಾನೆನ್ವೆ ಖುಷಿ ಆವೊಂದುಂಡು ಓಕೆ ನೀತ ವೀಡಿಯೋ ದಾದ ಪೂರ ಉಂಡು ನಿಕಲು ತೂನ್ ಪೊಲೆ ನಿಕಲೆ ಗೊತ್ತಾಪುಂಡು ಯಾನು ಕೋಡೆದ ವೀಡಿಯೋಡು ಯಾನ್ ಮುಲ್ಕುಲೊಂದು ಪಾತಿರೋ ಪ್ಲೇಸ್ಲ ಸೇಮ್ ಆಂಡು ಆಲ್ಮೋಸ್ಟ್ ದಾದನ ಒಂದೊಂದು ಥರ ಇಂಕ ಫೇವ್ರೇಟ್ ಸ್ಪಾಟ್ ಆದ ಪೋತುಂಡು ಎಲ್ಲಿಯೋ ಟ್ರೈಪಾಡ್ ಮೊಬೈಲ್ ಫಿಕ್ಸ್ ಮಾಡ್ತಾನೆ ಆರಾಮ್ಸೆ ಮುಲ್ಪ ಕುಲೊಂದು ಪಾತಿರಲಿ ಸೊ ಅಂಚ ಅದು ಮುಲ್ಪನೆ ಕುಲೊಂದು ಪಾತಿರೋದಿಲ್ಲ 3 ವೀಡಿಯೋಸ್ ಉಳ್ಳೆ ಆ್ಯಂಡ್ ಒಂದುವೇ ಸ್ಪಾಟೆಡ್ ಕುಲೊಂದು ಪಾತಿರೋದಿಲ್ಲ ಓಕೆ ಲಾಸ್ಟ್ ವೀಡಿಯೋಡು ನಾನು ಪಾತಿರೋದು ಇತ್ತಿನಾಗ ಅಲ್ಪ ಕಂಡಿ ತೋಚುನದು ಆ ಕಂಡಿ ಬತ್ತದು ಭುವನ್ ಬೊಟ್ಟಿ ಐತೆ ಏನ ಆಯ್ನು ಇಲ್ಲಾಗ್ಲೆತ ಬತ್ತದು ಪಾತಿರ್ ಪಾಕ ನಿಕಲ್ ಒಟ್ಟಿಗೆ ಒಂದೇನೆ ಬಟ್ ಆಯ್ ಖುಷಿನ್ ತುದು ಬಲ್ತೊಂದು ಪೋಯ್ ಬತ್ತಿನ ಹೆಚ್ಚಿ ಖುಷಿ ಪಂಡ ಪೋಡಿಗೆ ಡಾಕ್ಸ್ ಪೂರ ಪಂಡ ಪೋಡಿಗೆ ಅವಲ ಕಾತೋಂದುಂಡು ಭುವನ್ ಏಪ ತಿಕ್ಕೋದು ಹೊರ ಲಾಗ್ಯರೆ ಆತದ ಬೇತದಾಲ ಮನ್ಪುಜಿ ಜಸ್ಟ್ ಲಾಗಿಂಡು ಎಲ್ಲಿ ಆಗ್ತಾ ಇಡೀ ಲಾಗಿಂಡ ಫುಲ್ ಕವರ್ ಅವು ಖುಷಿ ಫುಲ್ ಕವರ್ ಮಂತು ಬಿಡು ಭುವನ್ ಪೋಡ್ಗೆ ಮಸ್ತ್ ಡೇಂಜರಸ್ಲ ಸೊ ಅಂಚಾದ ಏತು ಪಂಡಲ ನಮ್ಮ ಎಲ್ಲರ ಸಾಕಿನ ನಾಯಂಡಲ ಬೊಚ್ಚಿ ಎಲ್ಲಿಯೋ ಜೋಕುಲ ಮೆತ್ತು ಲಾಗಿನಾಗ ಅವೇನು ತೂವರೆ ಅಂತೂ ಅವಂದು ಸೊ ಅಂಚಾದ ಆಯ್ನ ಆತು ಪೋಡೆ ಪದೀತ ಖುಷಿ ಉಂಡು ನಾಯುಂಡು ಬರೋಚ್ಚಿ ಅಂದು ಸೊ ಅಂಚಾಯ ಬಲ್ತೊಂದು ಪೋಯೆ ಸೊ ಯಾನು ನಿಕಲ್ಡ ಪಾತೆದು ವೀಡಿಯೋನ ಹೆಂಗೆ ಮಲ್ತದ ಬುಕ್ಕ ಶಾಲೆಗೆ ಪಿದ್ದಾಡಿ ಯಾನು ಕೂಡ ಬಂದಿದ್ದೈತೆ ತನೇಶ್ನ ಪಿಕ್ ಮಲ್ಪರೆ ಯಾನೇ ಪೋಡೊಂದು ಸೊ ಅಂಚ ಅದು ಪಿಕ್ ಮಲ್ಪರೆ ಪೋನಾಗೆ ಎನ್ನಡ ಚಿಲ್ಲರೆ ಇತ್ತಿಜಿ ಆಂಟಿ ನಡೆ ಪೋಯೆ ಚಿಲ್ಲರೆ ಕನ್ನರೆ ಅಪ್ಪಗ ಅವ್ಳು ಭುವನ್ ಇತ್ತೆ ಭುವನ್ ನಡೆ ಪಾತಿರ್ ಪದ್ಯ ಯಾನು ನಿನ್ಕುಲ್ ಸ್ಕಿಪ್ ಮಲ್ಪಂದೆ ತುಲೆ ಭುವನ್ ಶಾಲೆದ ಕೆಲವೊಂಜಿ ಪದ್ಯ ಪೂರಪ್ಪನೇನು ಟ್ರೈ ಮಂತದೆ ಏತ್ ಅರ್ಥ ನಿಕಲೆಗೆ ಪಲ್ಲೆ ಹೆಂಕಂತದ ಆಲ ಅರ್ಥ ಆತಜಿ ಕೆಲವೊಂಜಿ ವರ್ಡ್ಸ್ ಕೇಂದುಂಡು ಬಟ್ ಆಯ್ತು ದಾದ ಪೊಯಂ ಪಂದೆ ಅಂತ ಹೆಂಗೆ ಅರ್ಥ ಆತಜಿ ಸೊ ನಿಕಲ್ ಸ್ಕಿಪ್ ಮನ್ಪಂದೆ ಆಯ್ನ ವೀಡಿಯೋನ್ ತುಲೆ ವಾಯ್ ಬೊಕ್ಕ ಅಮ್ಮ ಒರಿಕ ಕೇನೊಂದುಲ್ಲೇರು ಒಂಜಾರಡು ಜನ ಕೇನೊಂದುಲ್ಲೇರು ಓ ಸನ್ಸ್ಕ್ರೀನ್ ಪಾಡು ನೀರು ಅಂದು ಸೊ ಇನ್ನು ಯಾನು ಓ ಸನ್ಸ್ಕ್ರೀನ್ ಪಾಡೊಂದುಲ್ಲೆ ನಿಕ್ಕಲ್ ನೋಟು ರಿವೀಲ್ ಮನ್ಸೊಂದುಲ್ಲೆ ಬಟ್ ಐದು ದುಂಬು ಭುವನ ವೀಡಿಯೋನ್ ತೊಗೊಂಡ್ಬಲ್ಲೆ ಓಕೆನಾ ಸನ್ಸ್ಕ್ರೀನ್ ಆ್ಯಕ್ಚುಲಿ ಓಕೆ ನಾನು ಬೊಕ್ಕನೆ ಪಾತೇವೆ ಓಕೆ ನಿಕ್ಕಲ್ ಭುವನ ವೀಡಿಯೋ ತೊಗೊಂಡ್ಬಲ್ಲೆ ಪಾನೀಯ ಪಾನೀಯ ಪನ ನಮ್ಮ ನಾಡು ಭಾರತ ಅವು ಹೆಚ್ಚಿನ ಶೀ ಮ್ಯಾಟಡ್ ಪೊರೆಲೊಂದು ನಮ್ಮ ನಾಡು ಭಾರತ ಖರ್ಚಿಫೋಂಡು ಖರ್ಚಿಫಿನ ಖರ್ಚಿಫೋಂಡು ಬರ್ಪರ ಬರ್ಪುಜಾರ ಹೊಯ್ ಹೊಯ್ ಬರುದಿಲ್ವಾ ಪನ್ ಬಾಲೆ ಪ್ಲೀಸ್ ಬಾಲೆ ಕೋಪ ಇರೇಡ ಯಾರು ನೀನು ಅವ ಹೆಂಗ್ ಗೊತ್ತುಂಡ ಆಯ್ ಗೊತ್ತು ಜಿ ಐಕೆ ಪನ್ಲೆ ಬಾಲೆ ಈರ್ ಪಂಡ ಏನಿದೆ ಗೊಂಜಿ ದಾದಗೆ ಚಾಕ್ಲೇಟ್ ಕನಪೆ ಬನ್ನಾಗ ಸತ್ಯ ಕನಪೆ ಚಾಕ್ಲೇಟ್ ಡೈರಿ ಮಿಲ್ಕ್ ಬೇಗ ಪಲ್ಲೆ ಒಂದೇ ತೊಡೆ ಬಿಸಿ ಆಯ್ತು ಜಿಂಕೆ ಪನ್ ಪನ್ ಬಾಲೆ ಚಾಕ್ಲೇಟ್ ಬೋಲ್ ಅವತ್ತು ಕೊಂಬು ಉದ್ದ ತುಣುಕು ಕಣ್ಣು ಆನೆಗೆ ಒಂದು ಪಲ್ಲೆ ಜಾನಿ ಜಾನಿ ಎಸ್ ಪಪ್ಪ ಚುಲುಕು ಕಣ್ಣು ತುಂಬು ಉದ್ದ ಬಾಲದ ಉದ್ದ ಕಪ್ಪಲು ಬಾಲದ ಓಟ ಓಟು ಬಾಲ ನಾನು ಯಾರು ಆಂಡ ನಾನು ಯಾರು ಗೊತ್ತೆ ನೀನು ಹಾಲೆ ಜಿಂಕೆ ಜಿಂಕೆ ಬೊಕ್ಕ ಒಂದು ಪಲ್ಲೆ ಜಾನಿ ಜಾನಿ ಎಸ್ ಜಾನಿ ಜಾನಿ ಎಪ್ಪಪ್ಪ ಅಕ್ಕಿ ಕೊದ್ದೆ ಒಂದಪ್ಪ ಕುತ್ತಿ ಗದಕಟ ಗೊಬ್ಬ ಬದವಕ ಜಾನಿ ಜಾನಿ ಕನ್ನಡ ಬತ್ತುಂಡು ಜಾನಿ ಜಾನಿ ಎಸ್ ಪಪ್ಪ ಮುರಾಣಿ ದಾದ ಪನ್ನಿ ಗೊತ್ತುಂಡೆ ಜಾನಿ ಜಾನಿ ಎಸ್ ಪಪ್ಪ ಆ ಕೊಚ್ಚಿ ಮರೆಯ ಪೋಲಪ್ಪಗೆ ತೂವಲ್ ಬಚ್ಚಿ ನರಕದ ತೂವಲ್ಲವು ಮೂಕುಡುಂದು ಜತ್ತೊಂದುಂಡು ತುಕ್ಕುಡು ಇರ್ ಬರ್ಪಾರ ಎನ್ನೊಟ್ಟು ಶಾಲೆಗೆ ಪೋಯ್ತಾ ನಿಶ್ನ ಅಲ್ಲೇ ತಂದು ಬರ್ಕ ಬರ್ಪಾರ ಬರ್ಪುಜಾರ ಉಪ್ಪು ಲೆತೊಂದು ಬರ್ಕ ಉಪ್ಪುಲ ಕರಲ ಪಾಡು ಅನ್ನ ಚಾ ದೇತ ವೈ ಬಚ್ಚಿ ಆ ಚಾಲ ದುಪ್ಪುಚ್ಚಿ
ಉಪ್ಪು ಬಲೆ ಬಲೆ ಪೋಯಿನಮ್ಮ చాలదు అక్కడి పద్యాలు అప్ప చాలదు కూర్చొని ఆంద చూసారి ಅವೆ ಕೂಚುದು ಕಾಪಣ್ಣ ಬಲೆ ಪೋಯಿನಮ್ಮ పద్యాలు పోయి దొండకాయ కాదలాಗಿದೆ కాదది ఈ బచ్చి నీకు దాలకు దెత్తు గొబ్బుంది ಕ್ಯಾನ್ಸಲ್ క్యాన్సర్ ఈ పద్య బండ మాత్రం దెత్తు కొట్టాను ఎల్లంచి ಬೇಗ ಪನ ಪೊರ್ತಾಂಡು ತನಿಷ್ ಕಾತೊಂದುಲ್ಲೆ ఎడ్డ బలతి ಬೇಗ కాదది బెట్ట దొండకాయ ಕರಡಿ ಬೊಂಡೆಕಾಯಿ ಹಣ್ಣು దొండకాయ తోటదಲ್ಲಿದೆ ಉಂಡೆ ಉಂಡೆ ಎಲ್ಲದೆಲ್ಲ ಇದ್ದಿದೆ ಇಡ್ಲಿ ಅಲ್ಲಿದೆ ಉಯ್ಯಾಲೆಯಲ್ಲಿ ಎಲ್ಲಿದೆ ಪಪ್ಪಳ ಮೀನೆ ಇದೆ ಪಪ್ಪನ ಹತ್ತನೇಳು ಏಳು ಹಬ್ಬ ಆಗಿದೆ ಹತ್ತನೇಳು ಏಳು ಹಬ್ಬ ಆಗಿದೆ ಸಾಕು ಬೇತ ಪದ್ಯ ಸಬ್ಬತ್ ಶಬ್ದ ಹತ್ತು ಸಾಕು ಶಾಕುಗೆ ಬಲ ಪೋಯಿನಮ್ಮ ಶಾಲೆಗೆ ಪೋಯ್ ಬೇಗ ಬಲ ತಾಯಿ ರಿಚ್ ಆಡ್ಬೋದು ಬರ್ಕ ಬಲ ತಾಯಿ ತಾನೇ ಅಣ್ಣಂದ್ರೆ ತೊಂದು ಬರ್ಕ ತಾಯಿ ಬಲಾಯ ಸಂಜೆ ಅನ್ನ ಚಾಲೆದು ಮುಚ್ಚಿ ಓ ದೇವ ಬರ್ಪುನ್ ಬರ್ಚಾ ಗೊಬ್ಬರ ಇಜ್ಜ ತನಿಷ್ ಅನ್ನಡ ಇದೆ ಕೋಪ ಎತ್ತು ಮಣ್ಣು ಆಯ್ತು ಅದ ಹಂಗೆ ಮಾಡಿ ಹೋಗುವುದು ಅದ ಅಲ್ಲಿ ದೂರ ಬಲೆ ಅವ್ರ ಟೊಪ್ಪಿಕನಲ್ಲೇ ದೂಲತ್ತೆ ಅಂತ ಜಕ್ಕದಿಂದ ಅಲ್ಲ ನೂರ ಜಕ್ಕು పోయి ఇంక బెల్ట్ కట్టు పోయి బాల ఈ బెల్ట్ కట్టప్ప ತಾಯಿ అంత ఇల్లు పో నువ్వు ఇట్టి ಪೋಲೆ ಕನಲೆ ಡ್ಯಾಡನ ಬೆಲ್ಟ್ ಕನಲೆ ಪಪ್ಪನ బల పో ಎನ್ನ ಬೆಟ್ಟಿ ಬಲ ಬಲ ಕಟ್ಟು ಬಲೆ ಶಾಲೆಗೆ ಪೋಯ್ ಎನ್ನೊಟ್ಟು ಬಲೆ ಶಾಲೆಗೆ ಪೋಯ್ ಬಲೆ ಬಲಪುಟ ಪೋಯಿ ಓ ದೇವರೇ నీకు లేతే పనులే ఎంకంతూ ఒర్తి దురాండల పోపును పడ మస్తు ఊరు ಆಪುಂಡು ಮತ್ತು ಕೆಲವರ ಪೋಡ ಆಪುಂಡು ಒರ್ತಿ ಕೆಲವು ಒಂಜಿ ಪರಿಸ್ಥಿತಿ ಬಟ್ ಇನಿ ಅಂತೂ ಎಂಕ್ ಬಾರಿ ಖುಷಿ ಆಂಡ್ ದಯಪಂಡ ಬೂವನಿತ್ತೆ ಬೂವಂಡ ಪಾತಿರ್ದು ಆಯಿನ್ಲ ರಿಕ್ಷಾಡ್ ಕುಲ್ಲ ಒಂದು ಸೀದಾ ಎಂಕುಲ್ ಶಾಲೆಗೆ ಪಿದಾಡಿಯ ತನಿಷನ್ ಲೆತ್ತನ್ ಬರರೆ ಆಲ್ ರೈಟ್ ಬೂವನ್ನ ವೀಡಿಯೋ ತಗೊಂಡು ಬರ್ತಾರೆ ಇತ್ತೆ ಸನ್ಸ್ಕ್ರೀನ್ದ ವಿಷಯಕ್ಕೆ ಬರ್ಕ ನಿಕುಲ್ ಮಾತಿಲ್ಲ ವೀಡಿಯೋ ತೂನಾಗ ನಿಕಲಿಗೆ ಒಂಚಿ ಥರ ಏನ ಸ್ಕಿನ್ ಶೈನಿಂಗ್ ಗ್ಲೋಯಿ ಓಕೆ ಶೈನಿಂಗ್ ಅದು ಗ್ಲೋಯಿಂಗ್ ಅಂತ ತೋಜು ಬಟ್ ಆ್ಯಕ್ಚುಲಿ ಅವೇನ ಮೊಬೈಲ್ದ ಪ್ರಾಬ್ಲಮ್ ಏನ ಮೊಬೈಲ್ ಆಟೋಮೆಟಿಕ್ ಅದು ಅವು ಅಪ್ಲೋಡ್ ಆಯ್ಬೊಕ್ಕ ಐಕ್ ಗ್ಲೋ ಆಟೋಮೆಟಿಕ್ ಅದು ಅವೇ ಕೊಟ್ಪುಂಡು ಸೊ ಅಂಚಾದ ನಿಕಲಿಗೆ ಏನ ಸ್ಕಿನ್ ಒಂಚಿ ಥರ ಗ್ಲೋಯಿಂಗ್ ತೋಜು ಬಟ್ ಅದರ್ವೈಸ್ ಅಂಚ ಗ್ಲೋಯಿಂಗ್ ಇಚ್ಚಾವೆ ನಿಕುಲು ವೀಡಿಯೋ ತೂಪುನ ಗ್ಲೋಯಿಂಗ್ ಪೂರ ಇಚ್ಚಿ ಅವು ಆಟೋಮೆಟಿಕ್ ಅದು ಆ್ಯಡ್ ಆಪುನ ಗ್ಲೋ ಆಯ್ತು ಮೊಬೈಲ್ದ ಒಂದೇಟೆ ಆ್ಯಡ್ ಆದ್ಬಿಟ್ಬಿಡು ಸೊ ಅಂಚಾದ ನಿಕಲಿಗೆ ಏನು ಸನ್ಸ್ಕ್ರೀನ್ದ ಬಗ್ಗೆ ಪನ್ನಾಗ ಅಥವಾ ಫೌಂಡೇಶನ್ ಮೇಕಪ್ ಪೂರ ಮಂತಿ ಬೊಕ್ಕ ಕಾಮನ್ ಆದ ನಿಕುಲ್ ಕೇನ್ವರ್ ಇರೋ ಸನ್ಸ್ಕ್ರೀನ್ ಪಾಡುನು ಇರೋ ಫೌಂಡೇಶನ್ ಪಾಡುನು ಅಂಚ ಪೂರ ಕ್ವೆಶನ್ ಕೇನ್ವರ್ ನಿಕುಲು ಬಟ್ ಆ್ಯಕ್ಚುಲಿ ಅವು ನಮ್ಮ ಮೊಬೈಲ್ದ ಪ್ರಾಬ್ಲಮ್ ನಮ್ಮ ಮೊಬೈಲ್ ಕೆಲವೊಂಜಿ ಸೆಟ್ಸ್ ಅಂಚನೆ ಐತೆ ಅವು ಒಂಜಿ ಥರ ಗ್ಲೋ ಕೊರ್ಪುಂಡು ಸ್ಕಿನ್ನಿಗೆ ನಿಕುಲ್ ವೀಡಿಯೋ ತೂಪು ನಾತು ಎಕ್ಸ್ಟ್ರಾ ಗ್ಲೋ ಪೂರ ಇಚ್ಚಿದಾಲ ಇನ್ನು ಸ್ಕಿನ್ ನಾರ್ಮಲ್ ಅದೇ ಉಂಡು ಬಟ್ ಇತ್ತೆ ಸದ್ಯಕ್ಕೆ ಇನ್ನೀ ಗ್ಲೋ ತೋಜಂದು ದಾಯಪಣೆ ಅನಿತೆ ದಾಲ ಪೂಜದಿಚ್ಚಿ ಐ ಜಸ್ಟ್ ವಾಂಟ್ ದಟ್ ರಿಲ್ಯಾಕ್ಸೇಷನ್ ಫ್ರಮ್ ದಿ ಸನ್ಸ್ಕ್ರೀನ್ ಹೆವಿ ಅದು ಫೀಲ್ ಆಪುಂಡು ಇಂಕ ಆ್ಯಕ್ಚುಲಿ ಹೊರ ದಾದನ ಪತ್ತ ಲೆಕ್ಕ ದಾದನ ಸ್ಟಿಕ್ಕಿ ಆಯ್ಲೆಕ್ಕ ಫೀಲ್ ಆಪುಂಡು ಬಟ್ ಆಂಡಲ ಸನ್ಸ್ಕ್ರೀನ್ ಬೋರ್ಡು ಸದ್ಯಗೆ ಎನ್ನ ಸ್ಕಿನ್ನಡು ಒಂಚೂರು ಇಶ್ಯೂಸ್ ಉಂಡು ಅಂತ ಪನೊಂದಿತ್ತೆ ಆ್ಯಂಡ್ ಕೆಲವೊಂದು ವೀಡಿಯೋಸ್ ಇತ್ತೆ ರೀಸೆಂಟ್ ಅದು ಪಂಜಿಂಡಲ್ಲ ದುಮ್ಮದ ಕೆಲವೊಂದು ವೀಡಿಯೋಸ್ ಪಂತೆ ನಾನೆಲ್ಲ ಸಾರ್ಟ್ ಔಟ್ ಆತಜಿ ಎನ್ನ ಸ್ಕಿನ್ದ issues. It is still nanala aitottu I'm dealing with it literally aitottu nanala in life lead maltondule tuka epa ಒಂದು ಕಂಪ್ಲೀಟ್ ಆದ ಪೋಪುನು ಅಪ್ಪಗೆ ಅಂದಾದ ಆತನ ಯಾನ್ ಇಂಚ ಅವೆನ್ ಕ್ಯೂರ್ ಮಲ್ತೆ ಅವು ಪೂರ ಪನ್ಪೆ ಕ್ಯೂರ್ ಆಣ ಯಾನ್ ಪನುಲಿ ಬಟ್ ಅದರ್ವೈಸ್ ಐ ಕಾಂಟ್ ಟೆಲ್ ಯು ಓಕೆ ಸೊ ಅಂಚ ಸನ್ಸ್ಕ್ರೀನ್ ಯಾನ್ ಯೂಸ್ ಮಲ್ತೊಂದು ಪುನಿ ಯಾನ್ ಪಂತೆ ಆಲ್ರೆಡಿ ನಿಕಲೆಗ್ ಯಾನು ಒಂಜೇ ಸನ್ಸ್ಕ್ರೀನ್ ಯೂಸ್ ಮಲ್ಪುಜಿ ಒಂಜಿ ಆಕ್ವಾಲಾಜಿಕದ ಬಗ್ಗೆ ಯಾನ್ ಪಂತೆ ನಿಕಲೆಗ್ ಆಕ್ವಾಲಾಜಿಕ ರೆಡ್ ಕಲರ್ಸ್ ಯೂಸ್ ಮಲ್ಪೆ ಒಂಜಿ ಗ್ರೀನ್ ಆನ್ಲೈನ್ ತಿಕ್ಕೊಂದು ಓಕೆ ನಾನು ನೈಕ್ ಆಡ್ದೆ ನಾನು ಆರ್ಡರ್ ಮನ್ಪುನು ಗ್ರೀನ್ ಕಲರ್ ಬಾಟಲ್ ಬೊಕ್ಕೊಂಜಿ ಯೆಲ್ಲೋ ಕಲರ್ ಬಾಟಲ್ ರೆಡ್ಲ ಯೂಸ್ ಮನ್ಫೆ ಅವು ಬುಡ್ದು ಬೊಕ್ಕೊಂಜಿ ಓ ಯೂಸ್ ಮಲ್ಫೆ ಪಂಡಂಡ ಲ್ಯಾಕ್ಮಿ ದಕ್ಕಲ್ನ ಯೂಸ್ ಮನ್ಫೆ ಸದ್ಯಗಿತ್ತೆ ಲ್ಯಾಕ್ಮಿ ದಕ್ಕಲ್ನ ಪ್ರೆಸೆಂಟ್ಲಿ ನಾನು ಯೂಸ್ ಮಲ್ತೊಂದುಪ್ಪುನು ಲ್ಯಾಕ್ಮಿಗ್ಲ ರಡ್ಡು ಉಂಡು ದುಂಬುದ ಅವು ಸ್ಟಿಕ್ಕಿದೈತೆ ಉಂಡ ಇಜ್ಜ ಗೊತ್ತುಜಿ ಅವು ನಾರ್ಮಲ್ ಸನ್ಸ್ಕ್ರೀನ್ ಹೆವಿ ಸನ್ಸ್ಕ್ರೀನ್ ಆಯ್ಲಿ ಅವು ಉಂಡ ಇಜ್ಜ ಗೊತ್ತುಜಿ ಅವು ಯೂಸ್ ಮನ್ಪುಜಿ ಬೊಕ್ಕೊಂಜಿ ಒಂಚ ಥರ ಮ್ಯಾಟ್ ಫಿನಿಶ್ ಕೊರ್ಪುಂಡು ಅವಳ ಯೂಸ್ ಬಂತದೆ ಬೊಕ್ಕೊಂಜಿ ಉಂಡು ಲ್ಯಾಕ್ಮಿ ದಕ್ಕಲ್ನ ಟಿಂಟೆಡ್ ಸನ್ಸ್ಕ್ರೀನ್ ಅವಳ ಎಡ್ಡೆ ಉಂಡು ಅವು ಐಟ್ ಒಂಜಿ ಥರ
ಒಂಚೂರು ಫೌಂಡೇಶನ್ ಆ್ಯಡ್ ಮಾಡ್ತಿದ್ದೀರಾ ಅಂದ್ರೆ ಟಿಂಟೆಡ್ ಸನ್ಸ್ಕ್ರೀನ್ ಸೊ ದ್ಯಾಟ್ ಇಟ್ ಲುಕ್ಸ್ ಲೈಕ್ ಅವೇನೇ ಖಾಲಿ ಪಾಡೋನ್ ಪೋಲಿ ದಾಲ ಮೇಕಪ್ ಪೂರ ಬೋರ್ಡು ಅಂದ ಆಪುಜಿ ಲ್ಯಾಕ್ಮಿ ದ ಟಿಂಟೆಡ್ ಸನ್ಸ್ಕ್ರೀನ್ ಎಡ್ಡೆ ಉಂಡು ಆಕ್ವಾಲಾಜಿಕಾ ಲ್ಯಾಕ್ಮಿ ರಡ್ಡುಲ ಯೂಸ್ ಮನ್ಫೆ ಎಂಕ್ ಏ ಪದ ಓವು ಅವ್ರು ಅಡ್ಡೆಟ್ಟು ಎಂಕ್ ಓವು ಏ ಪದಾದ ಮನಸ್ಸು ಅಪ್ಪುಂಡು ಎತ್ತುನಾರೆ ಅಪ್ಪಗೆ ಅಂತ ಎತ್ತುನು ಸೊ ಒಂದು ಎನ್ನ ಸನ್ಸ್ಕ್ರೀನ್ ದ ಡೀಟೇಲ್ಸ್ ಸೊ ನಿಕಲೆಗೆ ಒಂಜಿ ಡೌಟ್ ಇತ್ತುನತೆ ನಾನು ಓ ಸನ್ಸ್ಕ್ರೀನ್ ಪಾಡ್ವೆ ಅಂದರೆ ಆ್ಯಂಡ್ ಇಫ್ ಯು ಆರ್ ಎಕ್ಸ್ಪೆಕ್ಟಿಂಗ್ ಆ ವೀಡಿಯೋ ತೂಪುನ ಲೈಕ್ ಗ್ಲೋ ನಿಕುಲು ಎಕ್ಸ್ಪೆಕ್ಟ್ ಮಾಡ್ತಾಡ ತಿಕ್ಕುಚಿ ಎಂಕ್ ಪಂಡ ನಿಕಲೆಗೆ ಪನೋಡತ್ತೆ ನಿಕುಲು ವಾವ್ ಏತು ಗ್ಲೋಯಿ ಉಂಡು ಮೇರು ಓ ಸನ್ಸ್ಕ್ರೀನ್ ಯೂಸ್ ಮನ್ಪೇರು ಓ ಫೌಂಡೇಶನ್ ಯೂಸ್ ಮನ್ಪೇರು ಆ ಕ್ವೆಶನ್ ದೀವನೊಚ್ಚಿ ಇಟ್ ಈಸ್ ಅಬ್ಸಲ್ಯೂಟ್ಲಿ ಮೈ ಹ್ಯಾಂಡ್ಸೆಟ್ ಪ್ರಾಬ್ಲಮ್ ಆತೆ ಆಟೋಮೆಟಿಕ್ ಅದು ಗ್ಲೋ ಕೊರ್ಪುಂಡು ಓಕೆನಾ ಸೊ ನಿಕಲ್ನ ಡೌಟ್ ಕ್ಲಿಯರ್ ಆನಂದೇನ್ವೆ ಸೊ ಸನ್ಸ್ಕ್ರೀನ್ ಯಾನ್ ಯೂಸ್ ಮಲ್ಪುನ ಆಕ್ವಾಲಾಜಿಕಲ್ ಎಡ್ಡೆ ಉಂಡು ಲ್ಯಾಕ್ಮಿಲ ಎಡ್ಡೆ ಉಂಡು ನಿಕುಲು ರಡ್ಡುಲ ಯೂಸ್ ಮನ್ಪಲಿ ಓಕೆನಾ ಐಟ್ ರಡ್ಡುಲ ಬ್ರ್ಯಾಂಡ್ ರಡ್ಡುಲ ಯೂಸ್ ಮನ್ಪೆ ಆಕ್ವಾಲಾಜಿಕಲ್ ಎಲ್ಲೋ ಬೊಕ್ಕ ಗ್ರೀನ್ ಬೊಕ್ಕ ಲ್ಯಾಕ್ಮಿ ಒಂಜಿ ಎಂಕ್ ಪುದರ್ ನೆನಪ ಒಂದಿಜ್ಜಿ ಟಿಂಟೆಡ್ ಸನ್ಸ್ಕ್ರೀನ್ ಲ್ಯಾಕ್ಮಿದ ಬೊಕ್ಕೊಂಜಿ ಎಂಕ್ ಪಿಕ್ಚರ್ ಮಿನಿ ತಿಕ್ಕನ ಅಟ್ಯಾಚ್ ಮನ್ಪೆ ನಾರ್ಮಲ್ ಲ್ಯಾಕ್ಮಿ ಸನ್ಸ್ಕ್ರೀನ್ ಸ್ಟಿಕ್ಕಿ ಉಪ್ಪುನಾತ್ ಅವು ಮ್ಯಾಟ್ ಫಿನಿಶ್ ಕೊರ್ಪುಂಡು ಅಂಚಿನ ಒಂಜಿ ಸನ್ಸ್ಕ್ರೀನ್ ಓಕೆನಾ ಸೊ ನಿಕಲ್ನ ಡೌಟ್ ಕ್ಲಿಯರ್ ಆಂಡ ಬೊಕ್ಕೊರಿಯ ಒಂಜಿ ಡೌಟ್ ಉಂಡು ಎನ್ನ ಏಜ್ ಐತೆ ಬೆರಿ ಬುಡಂದು ಎನ್ನ ಏಜ್ ಐತೆ ಅಂತ ಕೇಳೊಂದುಲ್ಲಾರು ಅಂದಲ್ಲ ಸೀರಿಯಸ್ ಆಗಿ ಪನೊಂದಿಜ್ಜಿ ಜಸ್ಟ್ ಜೋಕ್ ಅವೇ ಬೇಜಾರು ಮಂತನೊಚ್ಚಿ ಪನ್ಪೆ ನಿಕುಲು ಯಾನು Q&A ರೌಂಡ್ ಕೇನಾಗ ನನಾತು ಕ್ವೆಶನ್ಸ್ ಬರೋಡತ್ತೆ ನಾನು ಪಾರ್ಟ್ 2 ಬೋಡಂಡ ನಿಕುಲು ಬೇಗ ಮಸ್ತ್ ಜನ ಪಾರ್ಟ್ 2 ಬೋಡು ಒಂದು 20 ಜನ ಕಡಪಂಡ ಅಪ್ಪಾಗ ಯಾನ್ ಕಮ್ಯುನಿಟಿ ಪೋಸ್ಟ್ ಮನ್ಪುನಾಗ ಅಪ್ಪಾಗ ಈ ಕ್ವೆಶನ್ ಪಲ್ಲೆ ಅಪ್ಪಾಗ ಯಾನ್ ಸೀರಿಯಸ್ಲಿ ಪನ್ಪೆ ಪಾರ್ಟ್ 2 Q&A ರೌಂಡ್ ಪಾರ್ಟ್ 2 ಮನ್ಪುನಾಗ ಯಾನ್ ಸೀರಿಯಸ್ಲಿ ಏನು ಏಜ್ ಐತನ್ ಪನ್ಪೆ ಸತ್ಯ ಪನ್ಪೆ ಓಕೆನಾ ಬೊಕ್ಕ ಚಾಲೆಂಜ್ ವಿಡಿಯೋ ಲೆಟ್ ಸಿ ವೆರಿ ಸೂನ್ ಚಾಲೆಂಜ್ ವಿಡಿಯೋಲ ಮನ್ಪೆ ಬಟ್ ದಾದ ಚಾಲೆಂಜ್ ಮನ್ಪುಡು ಎಂಕ್ ಹವೇ ಗೊತ್ತುಜಿ ಕಲರ್ ಚಾಲೆಂಜ್ ತೂಕ ದಾದ ಮಲ್ಪುಗ ನಾಯ್ನಾತ್ ಬೇಗ ಮಿನಿ ನೆಕ್ಸ್ಟ್ ವೀಕ್ ಮಿನಿ ಆಂಡ ಮಲ್ಪೆ ಆ್ಯಂಡ್ ಚಾಲೆಂಜ್ ವಿಡಿಯೋ ಓಕೆ ಚಾಲೆಂಜ್ ಅಕ್ಸೆಪ್ಟೆಡ್ ಮಲ್ಪೆ ಅವೆಲ್ಲ ಮನ್ಪೆ ಓಕೆನಾ ಸೊ ಆತೆ ಆದಿತ್ತು ನಿನ್ನೆతో వీడియో యానిడಗೆ ಎಂಡ್ ಮನ್ಪೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಮರಪಂದೆ ನನ್ನ ವೀಡಿಯೋನ ಶೇರ್ ಮನ್ಪಲೆ ಲೈಕ್ ಮನ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಪ್ಲೀಸ್ ಮಾತಿರಲ್ಲ ನಿಕುಲು ಎಂಚ ಈತ್ ಜನ ತುಳು ವ್ಲಾಗರ್ಸ್ ನಕುಲು ಲೇರು ಕನ್ನಡ ವ್ಲಾಗರ್ಸ್ ನಕುಲು ಲೇರು ಅಫ್ಕೋರ್ಸ್ ಹಿಂದಿ ವ್ಲಾಗರ್ಸ್ ನಕುಲು ಲೇರು ಮಸ್ತ್ ಬೇತೆ ಭಾಷೆದ ವ್ಲಾಗರ್ಸ್ ನಕುಲು ಲೇರು ಅಕ್ಕಲೆಗೆ ಪೂರ ಕೆಲವುದಕ್ಕಲೆಗೆ ಏತು ಮೋಕೆ ತಿಕ್ಕಿದ್ರು ಏತು ಸಪೋರ್ಟ್ ತಿಕ್ಕಡು ಈ ಊರ್ದಾಲ ಅದು ತುಳು ವ್ಲಾಗರ್ ಅದು ತುಳು ತಕುಲು ನಿಕುಲು ಎಂಕ್ ಡೆಫಿನೆಟ್ಲಿ ಸಪೋರ್ಟ್ ಮಾಡ್ಕೊಡು ಸೊ ಮಾತಿರಗ್ಲ ವೀಡಿಯೋನ ಶೇರ್ ಮಲ್ಪಲೆ ಓರಿ ಆಗ್ಲ ಮಿಸ್ ಮಲ್ಪೊಚ್ಚಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿತ್ತು ಜಡ ರಪ್ಪ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ದ್ಯಾಟ್ಸ್ all for today. Yani collective aina to bega book konji pusata aina video do. Thank you so much for watching. Pirora lots of love. See you soon. Bye.